ಅವನ ಮಾತು ಕೇಳಿ ಅವಳಿಗೆ ಸಿಡಿಲು ಬಡಿದಂತೆ ಆಗುತ್ತದೆ. ಆಯನ ಪಾತೆರಕೇಂದು ಅಲೆಗು ತೆಡಿಲು ಆಕಿಲಕ ಆಪುಂಡು. ತನ್ನ ಮನೆಯ ವಿಷಯ ತಿಳಿದ್ರೆ ಎಲ್ಲಿ ಈತನ ತಾಯಿ ತನ್ನನ್ನು ಸೊಸೆಯಾಗಿ ಸ್ವೀಕರಿಸುವುದಿಲ್ಲವೋ ಅನ್ನೋ ಭಯಕ್ಕೆ ಆಕೆಯು ಈತನ ಬಳಿ ಸುಳ್ಳು ಹೇಳುತ್ತಾಳೆ. ತನ್ನ ಇಲ್ಲದ ಸಂಗತಿ ತೆರಿಂಡ ಓಲು ಇಂಬೆನ ಅಮ್ಮ ತನ್ನನು ಮರ್ಮಲು ಆದು ಸ್ವೀಕಾರ ಮಲ್ಪುಜಿರು ಪನ್ಪಿನ ಪೋಡಿಗೆಗು ಆಲ್ಲ ಇಂಬೆಡ ಸುಳ್ಳು ಪನ್ಪಲು. ನನ್ನ ತಂದೆ ದುಬೈಯಲ್ಲಿ ದೊಡ್ಡ ಉದ್ಯಮಿ. ಎನ್ನ ಪೊಪ್ಪ ದುಬೈಡ್ ಮಲ್ಲ ಉದ್ಯಮಿ. ಅವರು ನನಗೆ ಶ್ರೀಮಂತ ಹುಡುಗನನ್ನು ನೋಡಿ ಮದುವೆ ಮಾಡಬೇಕು ಅಂತ ಇದ್ದಾರೆ. ಆರು ಎಂಕ್ ಕಾಸ್ತ ಆನನು ತೂದು ಮದಿಮೆ ಮಲ್ಪುಡು ಪಂದುವುಲ್ಲೆರು. ಆದರೆ ನನಗೆ ನಿಮ್ಮನ್ನು ಬಿಟ್ಟು ಬದುಕುವ ಶಕ್ತಿ ಇಲ್ಲ ಅಂತ ಹೇಳ್ತಾಳೆ. ಆಂಡ ಎಂಕ್ ಇರೆನು ಬುಡ್ದು ಬದುಕುನ ಶಕ್ತಿ ಇಜ್ಜಿ ಪಂದು ಪನ್ಪಲು. ಇನ್ನು ನಾವು ತಡ ಮಾಡೋದು ಬೇಡ, ಇವತ್ತೇ ದೇವಸ್ಥಾನದಲ್ಲಿ ಮದುವೆ ಮಾಡಿಕೊಳ್ಳೋಣ. ನಮ್ಮ ಪೊರ್ತು ಮಲ್ಪುನ ಬೊಡ್ಚಿ ಇನಿಯೇ ದೇವಸ್ಥಾನಡು ಮದಿಮೆ ಆಕ. ಆಮೇಲೆ ಮನೆಯವರೇ ನಮ್ಮನ್ನು ಒಪ್ಪಿಕೊಳ್ತಾರೆ ಅಂತ ಹೇಳ್ತಾಳೆ. ಐರ್ದು ಬೊಕ್ಕ ಇಲ್ಲದ ಕುಲೆ ನಮ್ಮನ್ನು ಒತೊನ್ವೆರು ಪಂದು ಪನ್ಪಲು. ಅವಳ ಮಾತಿಗೆ ವರುಣ್ ಒಪ್ಪಿಕೊಳ್ತಾನೆ. ಅಲ್ಲ ಪಾತೆರಗು ವರುಣ್ ಒತೊನ್ವೆ. ಮದುವೆಯಾಗಿ ಬಂದಿರೋ ಈ ಜೋಡಿನ ನೋಡಿ ವರುಣ್ ಮನೆಯವರಿಗೆ ಶಾಕ್ ಆಗುತ್ತೆ. ಮದುವೆ ಅದು ಬೈದಿನ ಈ ಜೋಡಿನ ತೂದು ವರುಣ್ನ ಇಲ್ಲದಕ್ಲೆಗು ಶಾಕ್ ಆಪುಂಡು. ಮಾಲತಿ ಮಗನಿಗೆ ಬೈಯಲಿಕ್ಕೆ ಶುರು ಮಾಡ್ತಾಳೆ. ಮಾಲತಿ ಮಗಕ್ಕೆ ನೆರಿಯರೆ ಶುರು ಮಲ್ಪುವಲು. ಪದಗಳ ಅರ್ಥ ಕನ್ನಡ ತುಳು. ಅವನ ಆಯನ, ಮಾತು ಪಾತೆರ, ಕೇಳಿ ಕೇಂದು, ಅವಳಿಗೆ ಅಲೆಗು, ಸಿಡಿಲು ತೆಡಿಲು, ಬಡಿದಂತೆ ಆಕಿಲೆಕ, ಆಗುತ್ತದೆ ಆಪುಂಡು, ಮನೆಯ ಇಲ್ಲದ, ತಿಳಿದ್ರೆ ತೆರಿಂಡ, ಎಲ್ಲಿ ಓಲು ಈತನ ಇಂಬೆನ, ಸೊಸೆ ಮರ್ಮಲು, ಸೊಸೆಯಾಗಿ ಮರ್ಮಲಾದು, ಸ್ವೀಕರಿಸುವುದಿಲ್ಲವೋ ಸ್ವೀಕಾರ ಮಲ್ಪುಜೆರು, ಭಯಕ್ಕೆ ಪೋಡಿಗೆಗು, ಆಕೆಯು ಅಲ್ಲ ಈತನ ಬಳಿ ಇಂಬೆಡ, ದುಬೈಯಲ್ಲಿ ದುಬೈಡ್, ನನಗೆ ಎಂಕ್ ಹುಡುಗನನ್ನು ಆನನು ನೋಡಿ ತೂದು, ಮದ್ವೆ ಮದಿಮೆ ಮಾಡಬೇಕು ಮಲ್ಪೊಡು ಅಂತ ಪಂದು ಇದ್ದಾರೆ ಉಲ್ಲೆರು. ನನಗೆ ಎಂಕ್ ನಿಮ್ಮನ್ನು ಇರೆನು ಬಿಟ್ಟು ಬುಡ್ದು ಬದುಕುವ ಬದುಕುನ ಹೇಳ್ತಾಳೆ ಪನ್ಪಲು. ಇನ್ನು ನಾವು ನಮ ತಡ ಪೊರ್ತು ಮಾಡೋದು ಮಲ್ಪುನ ಬೇಡ ಬೊಡ್ಚಿ, ಇವತ್ತೇ ಇನಿಯೇ ದೇವಸ್ಥಾನದಲ್ಲಿ ದೇವಸ್ಥಾನೋಡು. ಆಮೇಲೆ ಐರ್ದು ಬೊಕ್ಕ ಮನೆಯವರೇ ಇಲ್ಲದ ಕುಲೆ ನಮ್ಮನ್ನು ನಮನು ಒಪ್ಪಿಕೊಳ್ತಾರೆ ಒತೊನ್ವೆರು. ಅವಳ ಅಲ್ನ ಮಾತಿಗೆ ಪಾತೆರಗು ಒಪ್ಪಿಕೊಳ್ತಾನೆ ಒತೊನ್ವೆ. ಮದುವೆಯಾಗಿ ಮದಿಮೆ ಆದು ಬಂದಿರೋ ಬೈದಿನ ಮನೆಯವರಿಗೆ ಇಲ್ಲದಕ್ಲೆಗು ಆಗುತ್ತೆ ಆಪುಂಡು. ಮಗನಿಗೆ ಮಗಕ್ಕೆ ಬೈಯಲಿಕ್ಕೆ ನೆರಿಯರೆ ಮಾಡ್ತಾಳೆ ಮಲ್ಪುವಲು.